ಅದಕ್ಕೆ ಬೊಂಬೈ ತಗಲಿಗೆ ವಿಡಿಯೋ ಮಾಡಿ ಅಂದೆ ಏ ಕಂಡು ಓಲ್ಲ ಮಾರ ತೂವರಜ್ಜ ಅಭಿಮಾನಿಲ್ ಮತ್ತ ನಿನ್ನೆ ಕೇಳೊಂದಿಲ್ಲ ದೂರ ಓದಿನಿ ಇಡಲಣ್ಣ ಓ ಇಡಲಣ್ಣ ಈ ಕಟ್ಟೆ ಎಲ್ಲ ಇಟ್ಟಾವ ಇಡಲಿ ಇಂಚುವಲಿ ಬಾರಿ ಅప్పుడు కొంచెం ముట్టే పాడువారు మారి రోయ్ ಅವನು ಗಂಧ ಮತ ಆಂಡು ಗಡಮುಜಿ ಬಟ್ಟೆ ಆಂಡು ಗಂಧ ಏಜ್ ಸುಧಾರಪಲ್ಲಿ ಇತೋರ್ ತಾಯಿನ ಇಟ್ಟು ಜನ ಮುಟ್ಟ ಸುಧಾರ್ ಪೋಲಿ ನಾನು ರಡ್ಡು ಬುದ ಐನ 1000 ಜನ ತಾಟನೆ ಮಲ್ದಿನ ದಯ ಗೊತ್ತಿಲ್ಲ ಇಂಚಿಗೆ ಏನಾನ ಗಂಧನಿ ಕಮ್ಮಿ ಆರೆ ಮಲ್ದಿ ಬತ್ನಾಗೆ ಅವೇ ಅತ್ತೆ ಆಜಿ ಸರ ಮಲ್ಬಾರ ಐತೆ ಡಿಸಿನ ಪರ್ಮಿಷನ್ ಇಜ್ಜಾತಿ ಮಲ್ಬುಗ ಏತ್ರ ಗಂಚ ಉಪರ ಇಲ್ಲ ಗಂಧನಿ ಕಾಲಿ ಅವರು ಗಂಧ ಪೂರ ಕಲೆಗ ಸರಿ ಸರಿ ದೇವರ ಮಿತ್ತ ಭಕ್ತಿ ಬರ್ತೀವಿ ನಾವು ಸೋಶಿಯಲ್ ಡಿಸ್ಟೆನ್ಸ್ ಕೊಲ್ದಾರೆ ತುಲೆ ದೂರ ದೂರ ಹೊಡ್ಕೊಲ್ದ ಅಗುಲ್ ರಡಿ ಜನ ಸೋಶಿಯಲ್ ಡಿಸ್ಟೆನ್ಸ್ ಇಜ್ಜಿರ್ ಇತ್ತೆ ಆತನ್ಗೆ ಜಾತ್ರೆ ಪೂರ ಮಲ್ಪೋಲಿ ಫೈನಲ್ ಆದ ಮುಗಿನ್ ಗಂಧ ಮಾತ ಸಾಂಬಾರದ ಪುಡಿ ಪೂರ ಕಡಿಗಡೆ ಕೊಡ್ಬೇಕ ಅದಕ್ಕೆ ಸಪೋರ್ಟ್ ಮಾಡ್ತಾರೆ ಮಸ್ತಾರ ಉನ್ನೇನೆ ಕೊದ್ದೆಯಲ್ಲಿ ಬೋಣ ಮನ ಕದ ನಿಮ್ಮತ್ತ ರೆಡಿ ಆಂಡ ಹಲೋ ಹಾಯ್ ಗೈಸ್ ನಮಸ್ಕಾರ ಸಬ್ಸ್ಕ್ರೈಬ್ ಮಲ್ಪಂದಿರಲಿ ವಿಡಿಯೋ ತೊಂದಿತ್ತ ಅಡಿತೇನೆ ಸಬ್ಸ್ಕ್ರೈಬ್ ಮಲ್ಪಲಿ ಇತ್ತೆ ಅಲ್ಪಲ್ಲ ಪಂಡ ತೀರ್ಥಬಾವಿ ಪಂಡ ನಮ್ಮ ಬೆರಡಿಗೆ ಸಂಬಂಧಪಟ್ಟಿನ ಅಂಚಿತ್ತೊಂದೊಂಜಿ ಗೋವೆಲ್ ಉದೆತ್ತ ವಿಶೇಷತೆ ಏನ ಪಂಡ ಉದೆತ್ತ ನೀರು ಯಾಪಲ ಕೋಲ್ಡ್ ಪಂಡ ತಂಪು ಅದು ಬಕ್ಕ ನಿಗಲ್ ತೂವಲಿ ಮಿತ್ತರೆ ನೀರು ಒಂದು ಈತೆ ಗುಂಡಿ ಇಪ್ಪುಂಡು ಒಂದು ಬಕ್ಕ ಒಂದು ಬಾರಿ ಒಂಜಿ ಪವಿತ್ರವಾಯಿನ ಒಂಜಿ ಗೋವೆಲ್ ಒಂದು ದುಂಬು ಮತ ಮರ್ದುಗ ಒಂದಿತ್ತಂಗಿ ಈ ಗೋವೆಲ್ದ ನೀರು ಮತ ಪಂಡ ಮಸ್ತ್ ದುಂಬುದ ಕಾಲೋಡು ಮೊಗಲು ಪಂಡ ಅಲ್ಲಿ ದರ್ಶನ ಮತ ಏರ್ ಮಲ್ಪೆರ್ ಅಕುಲು ಮತ ಮೂಲು ಮೀದೆ ಪೋಡು ಅಲ್ತು ಬಕ್ಕ ನೀರು ಮೀಪುನ ಅಂದೊಂಜಿ ಮತ ಕ್ರಮ ಮತ ಉಂಡು ಐದ ಬಗ್ಗೆ ಇಂಕ ಜಾಸ್ತಿ ಗೊತ್ತುಜ್ಜಿ ಸೊ ಒಂದು ತೀರ್ಥಬಾವಿ ಎಂದು ಗರಡಿಗೆ ಮನಿ ಎಲ್ಲಂಜಿ ಕೊಲದ ಬತ್ತಾಡ ನಿಕುಲು ಬರ್ಪಂಡ ಬರೋಲಿ ಮಾತ್ರ ಮಾತೆರೆಗೆ ಉಲಯ ಪೋರ ಮಾತೆರೆ ಪರ್ಮಿಷನ್ ಇಜ್ಜಿ ಪಿದೇರ್ದೆ ತೂದು ಪೋಲಿ ಸುಕೃತ ಫಲ ಇದುವೇ ನೋಡಿ ಪುಣ್ಯಸ್ಥಳ ಈಗ ಪುಣ್ಯಸ್ಥಳ ತ್ರಿಲೋಕ ಸುಂದರಿ
ಏನೇ ಏರ್ ಬಿಡ್ರಿ ಈರೇನಾ ರಾಕೇಶ್ ಪೂಜಾರಿ ಮತ್ತೆ ಈ ರಾವಲಿ ಮಾರ ಭಯಂಕರ ಮಾರ ಮಧ್ಯಾಹ್ನ ಬರ್ಪೆ ನೆಗಲೆ ಮತ್ತೆ ಮಂಗೆ ಹೇಳ್ತೀರಾ ಮತ್ತೆ ಮಕ್ಕ ಬರ್ಪೆ ಅಂತಾರೆ ಬೈಜಾರ್ ಮೂಲ್ ತುಲಿ ಎಂಕುಲಿ ಈತೇನು ಮತ್ತೆ ಒಂದು ಅಲ್ತೀನಿ ತೂಲಿ ಅಣ್ಣ ಅವಳು ತುಲಿ ಹಿರಿಯ ತುಂಡು ತುಲಿ ರಾಜ್ಯಕ್ಕೂ ನಮಗೆ ಸಂಸಾರಕ್ಕೂ ಭಕ್ತನ ವೈದ್ಯಗಳ ಏನಿತ್ತು ಪೂಜಾರಿ ಸಂಸಾರ ಆಪಿಚ್ಚಿನವಾಗಿ ನಮ್ಮ ವೇದದ ಸೇವೆ ವೈದ್ಯಗಳ ಆ ಪದ್ಧತಿ ಪ್ರಕಾರ ಇಡೀ ಸಂಸಾರಗಳು ಮೆಕ್ಕೆಪಲೆ ತಮ್ಮಳದೆ ಅಪ್ಪೆಬಲೆ ನಗನಗಡಿ ಎಳ್ಳುಗಲ್ಲೆ ಆಡಬಹುದು ರಾತದ ಬನ್ನಿ ಪಕೆಲ್ಗೊಂದು ಕಾಯ್ದೆ ಕಾಲುಗಳು ಇಡುವುದಿಲ್ಲ ಮಂಜು ಬೇರ್ಗಡೆ ಚಾವಡಿ ನಲ್ವತ್ತೊಂದಾಗಲು 70 ನಾಯಕರೇ ಬಂದಿದ್ದೆ ಕಟ್ಟು ಅಯ್ಯಲ ಸಾಮಿಲಿಂದ ತದರ ಐನ್ಮಗೆ ಕೈಕು ಕಣ್ಣೆಲ್ಲ ತಂದು ಅಚ್ಚಿಲ್ಲವೆಲ್ಲ ಮುಖಂಡನೈ ಅಲಂಕಾರ ಮುಗಿ ರಾತದ ಬನ್ನಿ ಪಕೆಲ್ಗೊಂದು ಕಾಯ್ದೆ ಇದೆಲ್ಲ ನಿಮಗೆ ಸಂದೇಹ ನಡಿ ಏತಿ ಏತಿ ಆಯ್ತು ಬರ್ತೀನಿ बच्चे ध्यान देखो ದೊರ್ಸದ ಸ್ಪಾನ್ಸರ್ ಮೇಲೆ ರಾಕೇಶ್ ಪೂಜಾರಿ ಅದತ್ ದೊರ್ಸದ ಸ್ಪಾನ್ಸರ್ ಮಲ್ದಿನಾರ ಮೇರೆ ಪಕೊಂದೇತಲ್ಲ ಅಟಮ ಉಂದಲ್ಲ ಬೇರೆ ನನ್ನ ತಿಂಚಿತ್ ನಾನೇ ಒಂಜಿ ಸೇವೆ ಕೊರ್ಪುನ ಯೋಗ ಭಾಗ್ಯನು ಆ ದೇವಿಯರು ಕೊರಾಡಿ ನಾನು ಹಿಡ್ದು ಮಿತ್ತಗ್ಲ ಅದೇ ಕೊರ್ಪಿನ ಮಲ್ಲತ್ತಿ ಹೊಟ್ಟೆ ಎರ್ರ ಮಾಡ್ತೀರಿ ಚೀನದ ಅವರ್ಚ ಅವರ್ಚ ನನ್ನ ಫೋಟೋ ತಗೊಂಡಾಗ ಒಂದು ಆಟ ಮಲ್ಲ ಬೋತ ಏನೇ ಇಲ್ಲ ಏನಂತಿಲ್ಲ ಹಂಗೆ ಏನು ಸೆಂಡ್ ಮಲ್ಬ್ಲೋ यूट्यूब ऊपर सर्च वाल प्ले वार फोन बात यूट्यूब ऊपर सर्च वाल प्ले
రెడ్ ఉండు నీకు రెడ్ ఎట్ పోవు ఒరిజినల్ పండాడ గ్రేట్ మూలంజి ఉండు రెడ్ జంతో రెడ్ల సేమ్ ఉండు ఒంజేల అకౌంట్ ఓ ఒరిజినల్ పొచ్చి మారు మర్యాద చెప్పారు ಏನ ಲಾಸ್ಟ್ ಫೈನಲ್ ಒಂದು ವಿಡಿಯೋ ಫೈನಲ್ ಒನಸ ಒಂದುಂಟು ಮೇರೆ ಲಾಸ್ಟ್ ಒನಸ್ ಮಾತಿರೆ ಬಲಸದು ಇದು ನನ್ನಲ್ಲ ರೆಡ್ಡಿ ಜನ ಬಲಸೊಂದುಲ್ಲೇರು ಲಾಸ್ಟ್ಗೆ ಎಂಗೆಲ್ಲ ಹಿಡಿದು ಲಾಸ್ಟ್ ಮುಕ್ಕಳು ರೆಡ್ಡಿ ಜನ ಬಲಸೊಂದುಲ್ಲೇರು ನಾನು ಎಲ್ಲೇ ಒಂದು ವಿಡಿಯೋನು ಎಲ್ಲೇನೆ ಬಿಡೋಣ ಹಾಪಡ ಇರಂದಲ್ಲ ರಡ್ಡು ಪಾತೆರೆ ಪಲ್ನಿ ಕಡೆತ ಎಲ್ಲ ಮಧ್ಯಾಹ್ನ ಅನ್ನ ಸಂತ ಪನ್ನెండు ದಯವಿಟ್ಟು ಹೆಚ್ಚಿನ ಸಂಖ್ಯೆಡು ಭಕ್ತಾಭಿಮಾನಿ ಬರೋಡೊಂದು ವಿನಂತಿ ಸಬ್ಸ್ಕ್ರೈಬ್ ಮಾಡ್ಬೋ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಬಕ್ಕ ಎಲ್ಲ ಬೈ ಅವರ್ನಾಗ ಮಾಸ್ಕ್ ಮಾಡಂಬಲ್ಲಿ